ಭಾಷಣ ಅಂದ ಪಂಡ ಭಾವನೆದ ವ್ಯಕ್ತಪಡಿಸುವಿಕೆ ಭಾಷಣ ಅಂದಿತ್ತಂಡು. ಇನ್ನು ಅನೇಕ ಸಭೆ ಸಮಾರಂಭಲಿಡು ಧಾರ್ಮಿಕತೆಡು ರಾಜಕೀಯ ತುಂಡ ಭಾಷಣ ಪಂಡ ಬಡ್ಕಾವನು ಒಂದು ಪಂಡ ಒಂಜಿ ರೀತಿ ಜನಕುಲಿನ ಬಡ್ಕಾವನ ಪರಿಸ್ಥಿತಿ ನಿರ್ಮಾಣ ಆತನ ಹಿಡ್ದಾದು. ಇನ್ನು ಅನೇಕ ಜನಕುಲು ಇಂಚಿತ್ತನಂಜಿ ಕಾರ್ಯಕ್ರಮಗಳಿಗೆ ಬತ್ತನದ ಅಂಡ ದಾದಾಂಡಲ ಸಾಮಾಜಿಕವಾದ ನಂಗೆ ಜೀವನೋಡು ತಿಕ್ಕು ನಮ್ಮ ಕೆಲವು ಮಾನಸಿಕ ಗೊಂದಲಗಳಿಗೆ ಸಮಸ್ಯೆಗೆ ಪರಿಹಾರ ತಿಕ್ಕೊಂದಿತ್ತಂದ ಅಂಡ ಇನ್ನು ಅನೇಕ ಜಾಗಲಿಡು ಕೆಲವು ಸರ್ತಿ ದಾದ ಆತನಿಗೆ ಎಂಡ ಸಮಸ್ಯೆಯನ್ನು ಪತ್ತೊಂದು ಬೋಪನ ಪರಿಸ್ಥಿತಿ ಇಲ್ಲ ಕೆಲವು ಜಾಗಲಿಡು ನಿರ್ಮಾಣ ಆತನ. ಇನ್ನು ನಮ್ಮೊಟ್ಟಿಗೆ ಪ್ರವೀಣ್ ಚಂದ್ರ ಆಳ್ವೀರು ಅರೆಗಲ ಇನಿ ಯಾನು ಒಂಜಿ ಅರೆಗಲ ಎಂಕ್ ಗೊತ್ತೊಂದು ಅರೆ ಗೊತ್ತು ಪಂದು ಅರೆಗಳ ಗೊತ್ತು ಜನ ಇನಿ ದೈವಾರಾಧನೆ ಎಂಕ್ಲೆಗಿಂಚಿನ ಯುವಕ ಮಂಡಳೊಂಚೂರು ಪಾತಿರದ ಅಭ್ಯಾಸ ಕಮ್ಮಿ. ದೈವಾರಾಧನೆದ ಬಗ್ಗೆ ಕೊಂಚ ಸಂಸ್ಕೃತದ ಬಗ್ಗೆ ಒಂದು ಜಾತ ಅಧ್ಯಯನ ಎತ್ತಿನ ಹಿಡ್ದಾದು ಯಾನಿನಿ ನಿಖಲು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಇನಿ ಖಾಲಿ ಎಲ್ಲ ಕೆಲಸ ಮಾರ್ಗ ಲೈಟ್ ನೀರು ವ್ಯವಸ್ಥೆದ ಬಗ್ಗೆ ಕೇಂದುಪ್ಪಾರು ಅಂಡ ಯಾನಿನಿ ನಿಖಲೆಗೊಂಜಿ ತೆರಿಯಂದನಂಚಿನ ಗೊತ್ತುಜ್ಜಂದಂಚಿನ ಒಂಜಿ ಮಲ್ಲ ವಿಷಯವನ್ನು ಯಾನು ತಿರಿಪ ಬೇನಿ ದಾಯಂದು ಕೇಂಡ ದೈವಾರಾಧನೆದು ಯಾನು ಒಂಜಿ ಅನ್ವೇಷಣೆ ಮಂತನೆತ ಪ್ರಕಾರ ಯಾನಾತ ಪೋಯಿನಿಟ್ಟ ಪ್ರಕಾರ ತುಳುನಾಡು ಮಾತ ದೈವಲ್ಲ ಒಂಜಾತ ವರ್ಷದ ಸೂರ್ಯಚಂದ್ರನ ಕಾಲೋಡೆ ಪ್ರತಿ ಒಂಜಿ ಕುಟುಂಬಗಳ ಗುತ್ತುದ ಇಲ್ಲುಗಳ ಬೋಡು ಬೋಡಾಪುನಾತ ಕಂಬಳಲು ಜಾಗೆಲು ವ್ಯವಸ್ಥೆಲು ನೇನು ಮಾತ ಇನಿ ಬಂಡಿ ಒಯ್ಪುನ ಕಂಡ ಉದಿನ ಮಾತ ಕೊರ್ಪುಣಿತ ಮುಖಾಂತರ ಒಂಜಿ ಕುಟುಂಬದ ಸಮರ್ಥೆ ಪನ್ಪುಣಿನ ಅವ ಜಾಗೆಲಿಡು ಪ್ರತಿ ಊರಿಗೊಂಜಿ ಗುತ್ತು ಊರಿಗೊಂಜಿ ಬೂಡು ಪನ್ಪುಣಿನ ದೈವಲು ಸೂಚಿಸದ ಇನ್ನಿತ್ತ ಪರಿಸ್ಥಿತಿ ಓಡೆ ಮುಟ್ಟ ಇತ್ತು ಅಂದ್ಕೇಂಡ ಅವೇ ಗುತ್ತುಲು ಇನಿ ನಮ್ಮ ಇನಿ ತುಯ್ಯರ್ನ ಅಂಡ ಎಂಕಲ್ನೊಂಜಿ ಎನ್ನೊಂಜಿ ವೈಯಕ್ತಿಕ ಅಧ್ಯಯನದ ಪ್ರಕಾರ ಅನೇಕ ಇನಿ ದೈವಸ್ಥಾನದ ಅಂಚಿನ ಗುತ್ತುಲು ಮಾತ ಇತ್ತಂದಾಂಡ ದೈವದ ಜಾಗಿನ ಮಾತಿರ್ಲ ಮಾರುನೆತ ಮುಖಾಂತರ ಆನಿ ದೈವೋಲು ನಂಕ ದೀತೇರು ಇನಿ ದೈವಲಿಗೆ ನಮ 10 ಸೆನ್ಸ್ ಮಲ್ರಾಗ 5 ಸೆನ್ಸ್ ಜುಮಾದಿಗೆ 10 ಸೆನ್ಸ್ ನಾಗಾಗ ಪನ್ಪುಣಿತ ಮುಖಾಂತರ ಒಂಜಿ ಪಟ್ಟುಣಿತ ಮುಖಾಂತರ ಇತ್ತನ ಬಾರೆಪಾಡ್ನ ಕಂಡ ತೇರೋಯ್ಪುನ ಕಂಡ ಬಂಡಿದ ಕಂಡ ಪೂಕರದ ಕಂಡೋಲು ಮಾತ ಇನಿ ಲೇಔಟ್ಲು ಕಾಂಪ್ಲೆಕ್ಸ್ಲು ಫ್ಯಾಕ್ಟ್ರಿಲು ಎಂಚಿನ ಮಾತ ಆಪಣಿತ ಮುಖಾಂತರ ಒಂಜಿ ಹಿರಿಯಾಕ್ಲು ತೋಜೈನಂಚಿನ ಬಾರಿ ಮಲ್ಲ ಒಂಜಿ ವ್ಯವಸ್ಥೆಯನ್ನು ನಮ್ಮ ಕೈಯಾರೆ ನಮ್ಮ ಇನ್ನು ಹಾಲು ಮಂತದ ಆಂಡ ಇನ್ನು ತಿರುವೈಲು ಕುಟುಂಬ ತಿರುವೈಲು ಗುತ್ತು ಕುಟುಂಬಡು ನವೀನ್ ಚಂದ್ರ ಆಳ್ವೀರ್ ಬೊಕ್ಕ ಪ್ರವೀಣ್ ಚಂದ್ರ ಆಳ್ವೀರ್ ನಕಲ್ನ ಬಗ್ಗೆ ನಿಕ್ಲೆಗೆ ಖಂಡಿತ ಇನ್ನಿತ ಸಮಾಜಗೂ ಗೊತ್ತುಪ್ಪಡು ದಾಯಂದು ಕೇಂಡ 11 ಎಕರೆ ಜಾಗೆ ಮಂಗಳೂರುಡ್ದು ಅನತಿ ದೂರೋಡು ಇನ್ನಿತ್ತ ಒಂಜಿ 35 ಕೋಟಿ ಮಿತ್ತದ ರೇಟ್ ಅಂತ ಒಂಜಿ ಜಾಗೆನ್ಲ ಬಹುಶಃ ನವೀನ್ ಚಂದ್ರ ಆಳ್ವೀರ್ ನಕ್ಲೆ ಅವೇ ವೈದ್ಯನಾಥ ದೈವಗೂ ಆರಾಧನೆಗೆ ಬಂಡದ ಮರಲು ವೈದ್ಯನಾಥನ ಪುದರಡೆ RTC ಮನ್ಪವನೆತ್ತ ಮುಖಾಂತರ ತುಳುನಾಡು ಬಾರಿ ಮಲ್ಲ ಒಂಜಿ ಬೇಲೆ ಮಂದಿರೊಂದು ಏರಿಯಾಗಳ ಗುತ್ತುಜ್ಜಿ 11 ಎಕರೆ ಭೂಮಿಲ್ಲ ವೈದ್ಯನಾಥ ದೇವರೆಗಳ ದೈವಲೆಗಳ ವಿನಿಯೋಗವು ಬಂಡದು RTCನ ಯಾನು ದೆತ್ತು ತೂತೆ ಏತೋ RTCಲೇನು ಮಾತ ತೂತ ಭೂಮಿಲು ತುಂಡು ತುಂಡಾತ ದೈವಲೆಗೆ ನೀನು ಅರ್ಥನಗು ಜಾಗೆಜ್ಜಿ ಅಂಚಿನ ಜಾಗೆಡು ತಿರುವೈಲ್ಡು ತನ್ನ ಇಲ್ಲದ ಅಡಿನ ಸಮೇತ ಆ ರಡ್ಡು ಮೆಗಿಪಲೆ ಹಾಕಲಿ ತಿರುವೈಲು ಗುತ್ತಾಗಲಿ ವೈದ್ಯನಾಥನ ಬುಧರಡು ಮಂತದೀತನ ಒಂಜಿ ನೆನಪಂದನ ಪ್ರತಿಯೂರಿಗಳ ನೆನಪಿಪ್ಪೊಡಾಯಿನ ವಿಚಾರ ಒಂದು ಧರ್ಮ ಒಂದೇ ನಮ್ಮ ಇನಿ ಧರ್ಮ ಅಂದ ಪನೋಡು ಇನಿ ಒಂದು ಎಂಕ್ ವಿಚಾರ ಗೊತ್ತುಂಡು ಎಂಕುಲು ಇಂಚನೆ ಮಾತ ದೈವಾರಾಧನದ ಬಗ್ಗೆ ಐನ ಬಗ್ಗೆ ಒಂಜಿ ಪೋನಾಗ ಎಂಕ್ ತಿಕ್ಕನ ಅಂಚಿನ ಒಂಜಿ ಸ್ಪಷ್ಟ ಮಾಹಿತಿ ಇನಿಲ RTC ದೆತ್ತು ತೂಂಡ ಇನಿ ತೋಪ ಯಾನ್ ದಾಯಪೆಂಡ ತುಳುನಾಡು ಪನ್ಪು ನಾವು ಒಂಜಿ ಲೋಹ ಚುಂಬಕದಂಚಿನ ಅಯಸ್ಕಾಂತ್ಯ ಸೆಲೆತ ಇತ್ತನಂಚಿನ ಒಂಜಿ ಆಕರ್ಷಣೀಯ ಪುಣ್ಯಭೂಮಿ ಒಂದು ಇಲ್ಲಿ ಜಗತ್ತು ಮೂಲ ಬದುಕಿನಾಗ ಒಂಜಾತ ಸಂಸ್ಕೃತಿದೊಟ್ಟಿಗೆ ಒಂಜಾತ ವಿಚಾರದೊಟ್ಟಿಗೆ ಬದುಕೊಡಾಯಿ ನಾವು ಮೂಲತ ದೇವತಾರಾಧನೆ ಇನಿ ಒಂಜಿ ತುಳುನಾಡದ ದ್ರಾವಿಡ ಮೂಲ ಪರಂಪರೆದ ದೈವಾರಾಧನೆ ಪನ್ಪುನೆತ ಒಟ್ಟಿಗೆ ಈ ಭೂಮಿನ ಕಟ್ಟದ ನಕ್ಲಿ ಈ ಭೂಮಿದ ಮೂಲ ಪುರುಷರ ನಕ್ಲಿ ಇನಿ ಅಕ್ಲ ಪುದರ್ನ ಇಂಥ ಕಾನೂನದ ದೃಷ್ಟಿ ನಂಗೆ ಪನಿಯರ ಆಪುಜಿ ಇನ್ನಿತ ಮೂಲ ಪುರುಷರ ನಕ್ಲಿ ದೈವಲ್ನ ಮೋನೆಗೆ ಬನ್ನೋನು ಬರೆದು ಕಂಡೋಗು ಪುನಿನ ಕಟ್ಟದು ಬೇತೆ ಬೇತೆ ರೀತಿದಂಜಿತ್ತಿದು ಒಂಜಿ 14 ಜನನ ಮರಣದ ಸೂತಕೊಲಿನ ಬರೆದು ಈ ಭೂಮಿಡು ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಸಂಸ್ಕೃತಿನ ಮೂಲ ಸಂಸ್ಕೃತಿನ ಬರೆತನಕ್ಲಿತ್ತಂದಾಂಡ ಈ ಮನ್ನದ ಮೂಲ ಪುರುಷರ ನಕ್ಲಿ ಇನಿ 5 ಬುಕ್ಕ ಇನಿ ದಾನೆ ಆತನ ಕೇಂಡ ಓಡೆ ಮುಟ್ಟ ಅಂಚಿನೊಂಜಿ ಆರಾಧನಾ ಶೈಲಿ ಇತ್ತನ ಕೇಂಡ ನಮ್ಮ ಇಲ್ಲದ ಬಂಜಿನ ಪೊಂಜೆಯವನು ಬಯಕೆ ಅದು ಪೋನಾಗ ತರೆತ್ತ ನೆತ್ತಿಗೆ ಎಣ್ಣೆ ಬಾರ್ದು ಕೈ ಮುಗಿದು ಕಡಪುಂಡಂಚಿನ ಒಂಜಿ ದೇವತಾ ಸ್ವರೂಪಿಲಿತ್ತನ ಮೂಲ ಜನಾಂಗ ಮದ್ಮೆದ ಇಲ್ಲಡೆ ಮದ್ಮಲ್ನ ಬಂಡ ದಿಬ್ಬನ ಜತ್ತದ ಪೋನಗಲ ಎದುರುಡ್ದು ಒಂಜಿ 4-5 ಜನ ಪೊಂಜೆನಕಲಿ ಎದುರು ನಡತಂದು ಬರೋಡು ಪನ್ಪಣ ಒಂಜಿ ಸಾತ್ರತ್ತನ ದುಂಬದ ಕಾಲಡ ಮೂಲ ಪುರುಷದ ಮೂಲ ನಿಯಮ ಕೆಲವು ಅನೇಕ ಜೋಕಲಿಗೆ ತನ್ನ ಆಯುಷ್ಯ ಹುಷಾರಿಜ್ಜನ್ನೇ ಜೀವನ್ಮರಣ ಹೋರಾಟೋಡು ಆಯುಷ್ಯನೇ ಇಜ್ಜನ್ನ ಪಗ ಬಾಲ್ಯನ ಮೂಲ ಪುರುಷರನ್ನ ಕೈಟ್ ಇವರ ಕೊರ್ದು ದೆತೊಂದು ನನ್ನ ಆಯುಷ್ಯ ವೃದ್ಧಿಯಾಪನಂಚಿನ ಪರಿಸ್ಥಿತಿ ನಮ್ಮ ಇತ್ತನೆ ಇಂಚಿನ
ಅನೇಕ ವಿಚಾರಣ ತೂನಗ ಜನನಗು ಮರಣಗು ಎಡ್ಡೆಗಾಲಿಗೆ ಪೂರೆಟ್ಲ ದೇವರೆನ್ ತೂತನಂಚಿನ ಒಂಜಿ ತುಳುನಾಡದ ದ್ರಾವಿಡ ಮೂಲ ಪರಂಪರೆಡೆ ಮುಲ್ತ ಮೂಲ ಜನಾಂಗದ ಮಿತ್ತು ದೇವರೆನ್ ತೂತನಕ್ಲ ಆರಾಧನಾ ಶೈಲಿ ನಮ್ಮ ತೂತನಕ್ಲು ಐದು ಬುಕ್ಕ ಇನಿ ಬೆತೆ ಬೆತೆ ಸುವಾಸಿನಿ ಪೂಜೆಪ್ಪು ಆಯುಷ್ಯ ವೃದ್ಧಿಗೆ ಮೃತ್ಯುಂಜಯ ಪೂಜೆಲುಪ್ಪ ಆಂಡ ಮೂಲು ನಮ್ಮ ಹಿರಿಯಾಕ್ಲೆ ಈ ಭೂಮಿದ ಮೂಲ ಪುರುಷರನಕ್ಲೆ ಇಂಚಿತ್ತನಂಜಿ ಇನಿ ಮುಲ್ತ ದೆಯ್ಯೋಲಿತ್ತಂಡ ದೇವರಿತ್ತಂದ ಅಂಡ ಒಂದು ಮಾತ ಇನಿ ಮುಲ್ತ ಮೂಲ ಪುರುಷರನಕ್ಲೆ ಕೊಡ್ತನಂಜಿನ ಕೊಡುಗೆದೊಟ್ಟಿಗೆ ಒಂಜಿ ನಗರದೊಳಗಡೆ ನಾಗರಿಕತೆ ಪ್ರಕೃತಿಯೊಳಗಡೆ ಒಂಜಿ ಸಂಸ್ಕೃತಿ ಇತ್ತಲೆಕ್ಕನೆ ಜನಸಾಮಾನ್ಯರನ್ನ ಒಳಗೆ ಒಂಜಿ ರೀತಿದ ಆ ನಾಗರಿಕತೆ ಬುಲೇಂಡು ಐದು ಬುಕ್ ಒಂಜಿ ನಮ್ಮ ಬೇತೆ ಬೇತೆ ರೀತಿದ ಉತ್ಸವಾದಿಗಳು ವಿಚಾರಗಳು ಬತ್ತ ಐದು ಬುಕ್ಕ ದ್ವೈತ ಅದ್ವೈತ ವಿಶಿಷ್ಟ ಅದ್ವೈತಗಳು ಮಾತ ಬತ್ತನಿಡ್ದ ಅದಿನಿ ಅನೇಕ ರೀತಿದ ನಮ್ಮ ಇಂಚಿನ ಮೂಲ ಸ್ವರೂಪದ ಆರಾಧನೆಲುಜ್ಜ ದ್ರಾವಿಡ ಮೂಲ ಪರಂಪರೆದ ಏತೋ ನೇನು ನಮ್ಮ ಮರತ್ತ ನಮ್ಮ ಇಲ್ಲಲು ಮಂಜ ಬಲಸೋಡ ಅಂಡಲ ಮೂಲ ಇನಿ ಕೈ ಕಿದೆತ್ತೆದರು ಮಂಜ ಬಲಸು ನೆಂಚಿನ ಅಂದ್ ಗೊತ್ತುಜ್ಜಿ ಇನಿ ಕೆಲವು ಏತೋ ವಿಚಾರಗಳು ಇನಿ ನಮ್ಮ ಕೈ ತತ್ತದ ಪೋಣಿನಿ ಇಂಜಿ ಪನ್ಪೆರತ ಇನಿ ಕಮೆಂಟ್ರಿ ನಂತರ ಕ್ರಿಕೆಟ್ ಗೆಲ್ತಾನೆ ಕಮೆಂಟ್ರಿ ಜನ್ನ ಕಬಡ್ಡಿ ಸೋತನು ಬಲ್ಲಕ ಒಂಜಿ ರೀತಿ ಮುಲ್ತ ಮೂಲ ಪದ್ಧತಿ ನೀ ಪೋಂಡು ಎಂಕುಲಿನಿ ಓಲು ಪೋಂಡಲ ಎಂಕುಲು ಪಾತೆರ್ನು ದಾದ ಅಂದ್ಕೇಂಡ ಮೂಲೊಂಜಿ ಪಾರ್ದನಂಚಿನ ದೈವಾರಾಧನೆದ ಕಟ್ಟುಂಡು ಮೂಲೊಂಜಿ ಎಂಚ ಉಪ್ಪೋಡು ಪನ್ಪಣತ್ತಂಜಿ ನಿಯಮುಲುಲ್ಲ ಆ ನಿಯಮೋಡು ಸರಿಯಾದ ನಮ್ಮ ಬದುಕೋಡಾಯಿ ನಾವು ಈ ಮನ್ನದ ಮೂಲ ನಮೈನಿ